ಇತ್ತೆ ತೂತರೆ ಮೇಲೆ ಒಂಜಿ ಟೇಬಲ್ ಕೆಲವು ಹೋಟೆಲ್ ಉಂಡು ರಟೇ ಜನ ಕುಳ್ಳು 4 ಜನ ಸೀಟ ಅಂಡಲ್ಲ ಐಟು ಕುಳ್ಳು ರಟೇ ಜನ ಇಂಚ ಅಡಪ್ಪ ಕುಳ್ಳು ಬೇತಕ್ಲೇರ್ಲ ಕುಳ್ಳನಲ್ಲಿ ಅವು ಮತ್ತೆ ನಮ್ಮ ಸ್ವಂತ ಇಲ್ಲಲ್ಲಿ ಕುಳ್ಳೋಡಿ ಅಂಚ ಮತ್ತ ಹೋಟೆಲ್ ಬೋದು ಅಂತ ಸೈಟ್ಗಳು ಇಂಚ ಕುಳ್ಳೋಡು ಕೆಲವರು ಇಂಚ ಗೊತ್ತುಂಡೆ ಎಂಗ್ಲಲ್ಲಿ ಎದುರು ಸೀರಮಣ್ಣ ಅಂಗಡಿ ಇತ್ತೇನೆ ಸೀರಮಣ್ಣ ಅಂಗಡಿ ಪುಡ್ಸು ಮಾತ ಮಾರುವಂತೇಳಿ ಪುಡ್ಸು ಮಾತ ಮಾರುವಾಗ ಕೆಲವು ಮಲ್ಲ ಜೀವದಕ್ಕಲು ಮಾಡ್ಕೊಂಡು ಮಲ್ಲ ಜೀವದಕ್ಕಲು ಅವನ ಗೊತ್ತು ಸೀರಮಣ್ಣ ಎಂಜಿನುಂಡು ಆ್ಯಪಲ್ ಉಂಡೆ 6 ಆ್ಯಪಲ್ ಕಟ್ಲೆ ಮುಸುಂಬಿ ಇನಿತಾನೆ ಮುಸುಂಬಿ ಆನೆ ದೈಟ್ ಆಪುಂಡ ಇಜ್ಜತ್ತ ಸುಮಾರು ದಿನ ಹೋಗ್ಲಿ ಹಾಗೆ ಇನಿತಾನೆ ಒಂಜಿ ಅರ್ಧ ಬಾಟ್ಲಿ ದ್ರಾಕ್ಷ ಬಾಟ್ಲಿ ಪೂರ ಬಂಡೆ ಕಟು ಪಿರ ಬಣ್ಣ ಬರ್ಪ ಪಿರ ಬಣ್ಣ ಕೈ ನಿಂಗದು ಮಿತ್ತು ಬರ್ಪುಣತ ಹಾಗೆ ಈ ಅಂಗಡಿ ತೋಜು ನೆಜ್ಜಿ ಆ ಇಂಚನೆ ಹೋಗು ಕೇಶವರ ಓ ಇದು ಇದನ್ನ ಬೇರೆ ಹೋಟೆಲ್ ಇದು ಅಲ್ಲ ಬೇರೆ ಅಮ್ಮೆರೆ ಬನ್ನಲ್ಲ ಅಲ್ಲೇ ಮೇರೆ ಓಕೆ ಅದು ಇದನ್ನ ಚಟ್ಟಂಬಡೆ ಎಲ್ಲ ಚಟ್ಟಂಬಡೆ ಅಂದು ಬಾರಿ ಫೇಮಸ್ಗೆ ಹೋಟೆಲ್ದ ಚಟ್ಟಂಬಡೆ ಬಾರಿ ಫೇಮಸ್ಗೆ ಐಟೇ ಈ ಕೇಶವಣ್ಣೆ ಕಾಸು ಮಂದಿರು ಬಂದಿರ್ಕಲ್ಲ ಕೆಲವು ಸತ್ಯ 100% ಯಾಕೆಂದು ಕೇಟ ಚಟ್ಟಂಬಡೆ ಎಂಕ್ಲೆಗೆ ಒಂದು ಧೈರ್ಯ ಚಟ್ಟಂಬಡೆ ಟೇಸ್ಟ್ ನಿಜ ಬಂಡ ಕಡ್ಲೆ ಸಲಾಡ್ ಮಲ್ಪುಣಂಚಿನ ಚಟ್ಟಂಬಡೆ ಅವು ಏರೆಗ್ಲ ಕುಳಿದು ಟೈಮ್ ಪಾಸ್ ಮಲ್ಪರೆ ಪಂಡಿನ ಒಂಜಿ ವಸ್ತು ಇದನ್ನು ಗೋಳಿ ಬಜೆ ಅಂದ ನಾವು ರೌಂಡು ಹಂಗೆ ತಿಂದು ಗೋಲಿ ಚಟ್ಟಂಬಡೆಗೆ ಬಾರಿ ಟೈಮ್ ತಾವು ಅವು ಟೇಸ್ಟ್ ಒಕ್ಕಂಚಿನ ಅಂದ್ಕೇಂಡ ಎಂಕ್ಲೆಗೆ ಏರ್ನಾಡ ಸಾವು ಆಪು ಅಪ್ಪ ಚಟ್ಟಂಬಡಿ ಆರ್ಡರ್ ಬರ್ಪು ನಮಕ್ ಓಲ್ಲ ಕಟೀಲ್ದಾಗಲ ಆಟ ಆಪು ಅಪ್ಪ ಚಟ್ಟಂಬಡಿ ಆರ್ಡರ್ ಬರ್ಪು ಎಂಕ್ಲೆಗೆ ಅಂಚಾದ ಚಟ್ಟಂಬಡಿ ಮೇನ್ ಕಾಸು ಮಲ್ಪರೆ ಚಾನ್ ಐಟ್ ನಿಜವಾದ ಎಂಚಿನ ಅಂದ್ಕೇಂಡ ನಮ್ಮ ಊರು ನಮ್ಮ ತುಳುನಾಡು ಏರ್ ಒಂಜಿ ಹೋಟೆಲ್ಗೆ ಬರಡು ಒಂಜಿ ವೇಟರ್ ಲೆಪ್ಪಿರಂದಣ್ಣ ಅಣ್ಣ ನಮ್ಮ ಬನ್ನೇಟ ಇಜಿಂದ ನನ್ನ ಮುಕ್ಕಳು ವಿದಾಯ ದಕ್ಲ ನೆತ್ತಿಬಿಟ್ಟು ನಮ್ಮ ಪಾರ್ಬಾಡತಿ ನಮ್ಮ ತುಳುನಾಡು ದಕ್ಲ ತಾನೆ ತುಳುನಾಡು ದಕ್ಲ ಅಣ್ಣ ದಾತಣ್ಣ ಅನ್ನ ತಿಂದರೆ ಅಪ್ಪ ನಮ್ಮ ಒಂಜಿ ಐಟಮ್ ಬಂದ ಕರೆಕ್ಟ್ ನಿಕ್ಕಿಂಜು ಒಂದು ಆರ್ಡ್ರ್ ಮಾಡ್ತೇವೆ ಅತಂದ ಒಂಜಿ ಚಾಕ ಅದನ್ನು ಒಣಸದ ಆರ್ಡ್ರ್ ಮಾಡಿ ಆಯ್ತಾ ಪೊರ್ಲೆ ಬೇರೆ ಮಕ್ಕೊಂಜಿ ನಮ್ಮ ತುಳುನಾಡು ದಕ್ಲ ಒಂಜಿ ಟಿಪ್ಸ್ ಕೊರ್ಕೊಂಡಿಂದ ಒಂಜಿ 5 ರೂಪಾಯಿ 5 ರೂಪಾಯಿ 20 ರೂಪಾಯಿ ಹತ್ತಂದ ಒಂಜಿ 10 ರೂಪಾಯಿದ ನೋಟ್ 5 ರೂಪಾಯಿ ವಿದಾಯ ದಕ್ಲಿ ವರ್ಣಲೈನ್ ಪೂಜೆ 10 ರೂಪಾಯಿ ಕಮ್ಮಿ 10 ರೂಪಾಯಿ ಕಮ್ಮಿ ಭಾರಿ ಕಮ್ಮಿ ಅಂಚಿನ ಉಳ್ಳ ಗಸಂಟ್ ಗಿರಾಕಿ ಅದು ಪೋಡು ಅಕ್ಕಲು ಒಂಜಿ 2 ರೂಪಾಯಿ 2 ರೂಪಾಯಿ ನಟ್ಟುನೇ ಸಮೇತ ಇತ್ತೆ ಪಿರೋಗ ರೂಪಾಯಿ ಚಿಲ್ಲರಿಂದ 11 ಮಾತು ಎಂಗ್ಲಿ 3 ರೂಪಾಯಿ ಇದು ಕೆಲವು ಮಾತ್ರ ಮೈಂಡಿಗೆ ದೇತಲ್ಲ ಅನ್ನೋದು ನಮ್ಮೊಂಜಿ ಹೋಟೆಲ್ಗೆ ಕೋಪ ಅಂದಂಡ ಆ ಹೋಟೆಲ್ ಬೇಲೆ ಮಲ್ಪುಣಕ್ಲಿ ಪ್ರತಿ ವರಿಯಲ್ಲ ಹೋಟೆಲ್ ಕ್ಲಾಸ್ ತೆಕ್ಕುನ ಯಾವುದು ಅತ್ತನ ನನ್ನ ಸಪ್ಲೈ ಮಲ್ಪುನ ಯಾವುದು ಅತ್ತು ಲೈಕ್ ಕಿಚನ್ ಬೋದು ಫುಡ್ ಮಲ್ಪುನ ಯಾವಡು ಹೋಟೆಲ್ ಕ್ಯಾಶ್ ಕುಲ್ದಿನಕ್ಲೆ ಯಾವಡು ಅಕ್ಲಿನ ಏರ್ಲಿ ಎಲ್ಲೇ ಮಲ್ಪೊಚ್ಚಿ ಹೇಗೆಂದ್ರೆ ಅಕ್ಲ ನಾವು ಕರ್ಮ ನಿತ್ಯ ಕರ್ಮ ಅಂತ ಬರ್ತೇವೆ ಮನ್ಪುನ ಬೇಲೆ ಅಕ್ಲಿ ಮಲ್ತೊಂದುಲ್ಲ ಇರುತ್ತಂದ್ರೆ ಮನುಷ್ಯಂದ ಆಯ್ಬೊಕ್ಕ ಆಯ್ ಭೂಮಿಗೆ ಬತ್ತಿಬೊಕ್ಕ ಆಯನ ಕೆಲಸ ಮಲ್ಲಿಗೆ ಇತ್ತೆ ನಮಕ್ ಸಪ್ಲೈ ಮಲ್ಪುನೆ ನಂಗೆ ಫುಡ್ ಕೊರ್ಪಿ ಅದನ್ನ ಆಡ ದೇವೇರು ಕೊರ್ಪವನಿಂದ ನಮ್ಮ ಎಣ್ಣೆ ಅಂದಾಂಡ ಐಡ್ದು ಮಿತ್ತದ ಬೇಲೆ ಇಚ್ಚಿ ನಂಕಲ ಆಗ್ಲದ ಅದನ್ನ ಒಂದು ಸಂಬಂಧ ಉಂಟು ನಮ್ಮ ಹಿಂದಿನ ಪಂಪು ಜನ ದಾನೇ ಪರ್ಲಿಕ್ಕ ಹೇ ಕಾನೇ ವಾಲೋಂಕಿ ನಾಮು ಅಂಚ ಆ ಒಂಜಿ ಧಾನ್ಯ ನಮಕ್ ಫುಡ್ಡಾದ ನಮಕ್ ಬೊಕೊರಿ ಕೊರಡುಂದಾಂಡ ಆ ದೇವರ ಆಡ ಕೊರ್ಪವನಿಂದ ನಮ್ಮ ಎಣ್ಣೆ ಅಂದಾಂಡ ಅವು 100% ಸತ್ಯ.